ಹಾಯ್ ಫ್ರೆಂಡ್ಸ್ ಎಂಚೆಲ್ಲಾರು ಮಾತಿರೆ ನಮಸ್ತೆ ಹೆಲ್ತದ ಬಗ್ಗೆ ಒಂಜಿ ಜ್ಯೂಸ್ ಮನ್ಪೇನು ಒಂದು ಬೆರಿ ಬೇನೆ ಬೊಕ ನರ ನರ ಒಯ್ಪುನೇಕ್ ಮಸ್ತ್ ಎಡ್ಡೆಂದು ಈ ಜ್ಯೂಸ್ ರೆಸಿಪಿನೂರ ತೂಕಾವಲೆ ಸಿಂಪಲ್ ಅದು ಮನ್ಪುನ ಒಂಜಿ ಜ್ಯೂಸ್ ಪಾಲಕ್ ಒಂಜಿ ಎಲ್ಯ ಕಟ್ಟದಾತು ಬೇಸೊಪ್ಪು ಕರಿಬೇವು ಒಂದು ಎಳ್ಳು ಒಂಜಿ ಮೂಜಿ 4 ಗಂಟೆ ಕೊಡ್ತು ನೀರು ನೆನೆತ ದೀವಡ ಒಂಚೂರು ಮಲ್ಲ ಹಾಕೊಂಡು ಬೊಕ ಅವೇನು ಅರ್ತದ ನೀರು ಅರ್ತದ ಇಂಚ ದೀವಡು ನಮ್ಮ ಇತ್ತ ನಮ್ಮ ಪಾಲಕ್ನ ಮಿಕ್ಸಿ ಮಾಡ್ಕೊಂಡು ತುಂಡು ತುಂಡುವಂಥದ್ದು ಕರಿಬೇವುಲ ಪಾಡ್ಗ ತೆಂದು ಇತ್ತಂತ ನೀರು ಪಾಡ್ದು ನೈಸ್ ಮಾಡ್ತದೆ ನೀನು ಇತ್ತ ನೈಸ್ ಆಂಡು ನಕ್ಕಿತ್ತ ಎಳ್ಳು ಪಾಡ್ಗ ಎಳ್ಳು ನಮಕ್ ಏತ ಬೋಡ ಆತ ಪಾಡಲಿ ಒಂಜಿ ಮಲ್ಲ ಸ್ಪೂಂಡು ಏತ ಬೋಡ ಆತ ರಡ್ಡು 3 ಸ್ಪೂನ್ ಯಾನೊಂಚೂರು ಪಾಡು ಜಾಸ್ತಿ ಪಾಡ್ನಾತ ರುಚಿ ಜಾಸ್ತಿ ಬರ್ತದೆ ಚೀಪೆ ಬೊಂಡ ಬೆಲ್ಲ ಪಾಡೋಲಿ ಶುಗರ್ ದಕ್ಲೆ ಬೆಲ್ಲ ಬೊಡ್ಚಿ ಬೆಲ್ಲ ಬೊಡ್ತಿನ ಪಾಡಲಿ ದಾಲ್ ತೊಂದರೆ ಶಕ್ಕರೆ ಹೊಡಲಿ ಶುಗರ್ ಬೆಲ್ಲ ಅಂತ ತಿನ್ನೋಲಿ ಬನ್ಪೇರು ಜಿನಾನಿ ಓ ಅಲ್ಲ ಪಾಡಲಿ ಅಂದಾಲ ಪಾಡು ಜಿನೇಕ್ ಅಂಚಿನ ಪಾಡ್ದು ಗ್ರೈಂಡ್ ಮನ್ಪೇತೆ ಇದು ನೈಸ್ ಆಂಡು ದಪ್ಪಾಂಡ ಒಂದು ನೀರು ಕೊಟ್ಟು ನಮ್ಮ इतने वंजेक शुगर सिरप पाड़गा 3 स्पून पाड़ निकले चीपे बुड़ा हाथ पाड़ना ओके फ्रेंड्स तुलेते रेडी आंड ಒಂಜಿ ಶುಗರ್ ಸಿರಪ್ ಪಾಡ್ನ ಬೆಲ್ಲ ಪಾಡಲಿ ಬೆಲ್ಲ ಮಸ್ತ್ ಎಡ್ಡತೆ ಹೆಲ್ತ್ ಗಂಡ ಶುಗರ್ ದಾಕ್ಲೆಗೆ ಹಾಪು ಶುಗರ್ ದಾಕ್ಲೆ ಅಂತ ಲೈಟ್ ಪಾಡಲಿ ಬೆಲ್ಲ ಒಂಜಿ ಚಪ್ಪೆ ಮಂತೆ ಅವು ಎಲ್ಲೂ ಪಾಡ್ದಿನ ಹತ್ರ ಅವು ಟೇಸ್ಟ್ ಬರ್ಕೊಂಡು ಮಸ್ತ್ ಮಸ್ತ್ ಎಡ್ಡೆ ಹೆಲ್ತ್ಗೆ ಎಡ್ಡೆ ಆಯ್ತಂದು ನರ ನರ ಒಯ್ಪುನೆಗ್ ఒక ಬೆರಿ ಬೇನೆಗ್ ಬೋನ್ ಪೂರ ಗಟ್ಟಿ ಆರೆ ಮಸ್ತ್ ಎಡ್ಡೆಗೆ ಓಕೆ ಫ್ರೆಂಡ್ಸ್ ನಿಖಲರ ಟ್ರೈ ಮನ್ಪ್ಲೆ ನಿಖಲ್ ಟ್ರೈ ಮಂತದ್ದು ಕಮೆಂಟ್ ಮನ್ಪೋಡು ಐದಕ್ಕ ಹೆಂಗೆ ಗೊತ್ತಾ ಹೆಂಗೆ ನಿಖಲು ಕಮೆಂಟ್ ಮಂತಾರೆ ನನಗೆ ಓ ಪೂರ ರೆಸಿಪಿ ಬೋಡು ಅವು ಪೂರ ಪಾಡುವೇನು ಪ್ಲೀಸ್ ಕಮೆಂಟ್ ಮನ್ಪ್ರೆ ಹಿಂಗೆ ಎನ್ನ ಚಾನಲ್ ಪೂರ ತೂಲೆ ಪ್ಲೀಸ್ ತೂಲೆ ಹೆಂಗೆ ವ್ಯೂಸ್ ಅಂತೆ ಕಮ್ಮಿಂಡು ನಿಖಲು ತೂಲೆ ಫ್ರೆಂಡ್ಸ್ ಓಕೆ ಫ್ರೆಂಡ್ಸ್ ಈ ರೆಸಿಪಿ ಎಂಚಾಂಡು ನಿಖಲು ಟ್ರೈ ಮಂತದ್ದು ಹಿಂಗೆ ಕಮೆಂಟ್ ಮನ್ಪ್ಲೆ ಈ ರೆಸಿಪಿ ಇಷ್ಟ ನಿಕ್ಲು ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನನದ ಒಂಜಿ ರೆಸಿಪಿ ದೊಟ್ಟಿಗೆ ಬರ್ಪೆ ಫ್ರೆಂಡ್ಸ್ ಬಾಯ್ ಫ್ರೆಂಡ್ಸ್.